ಶುಕ್ರವಾರ ಬಯ್ಯಮುಟ್ಟದ ಜಿಲ್ಲಾ ವರದಿಡು ಹೊಸ ಕೊರೋನಾ ಕೇಸ್ ಪತ್ತೆ ಆದಿಜಿ ಸತತ 2ನೇ ದಿನ ಒಂತೆ ನೆಮ್ಮದಿಗೆ ಉಸಿರು ಬಿಡುಪ್ಲೆಕ್ಕ ಆತನು ಒಂಜಿ ಮೇಡ್ದು ಕುಂಟದಂಗಡಿ ಓಪನ್ಗೆ ವಿರೋಧ ಬತ್ತನ ನನ್ನೊಂಜಿ ಮೇಡ್ದು ಟೈಲರ್ ಸಂಘದಕಲು ಕುಂಟದಂಗಡಿ ಓಪನ್ ಆಯ್ನೇನು ಸ್ವಾಗತ ಮಾಡಿದರು ಅಂಚನೆ ಪಿದೇ ರಾಜ್ಯದ ವಲಸೆ ಕಾರ್ಮಿಕರು ಕುಡ್ಲ ರೈಲ್ವೆ ಸ್ಟೇಷನ್ ದಿಂಜಿದು ತಂಗಳ ಊರು ಕಡಪುಡ್ಲೆ ಪನ್ಪುರ ಬೊಬ್ಬೆ ಪಾಡುವಂತಿನ ದೃಶ್ಯನ ಶುಕ್ರವಾರ ನಡೆತದೆ ಇದಕ್ಕೆ ಸಂಸದ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಶುಕ್ರವಾರ ಬಯ್ಯಾಗಿ ನಡೆತಿನ ಜಿಲ್ಲಾಡಳಿತದ ಸಭೆಟ್ ಕೇಂದ್ರ ಸರ್ಕಾರ ರೈಲಿನ ಕೊರತೆ ತಯಾರು ಉಂಡು ಪಂಡದು ಒಪ್ಪಿಗೆ ಸೂಚಿಸಾದನ್ನು ಪಂಡು ತೆರಿಪಾದರು ಸದ್ಯಕ್ಕೆ ಒಂತೆ ಉಸುಳು ಬುಡುಪುನಾಥ ಅವಕಾಶನ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಟ್ಟಿಗೆ ಕೊರೋನಾ ಕೊರೊಂದುಂಡು ಶುಕ್ರವಾರಲ ಮಾತ ನೆಗೆಟಿವ್ ವರದಿ ಬೈದನು ಅಡೆಗೆ 2 ದಿನಟು ಒಂತೆ ನೆಮ್ಮದಿ ತಂಗ್ಲೆನು ಊರುಗು ಕಡಪುಡ್ಲೆ ಇಂದು ಪಿದೈ ರಾಜ್ಯದ ವಲಸೆ ಕಾರ್ಮಿಕರನ್ನ ಗೌಜಿ ಕುಡ್ಲ ರೈಲ್ವೆ ಸ್ಟೇಷನ್ ನಿಲಿಕ್ಕೆ ದಿಂಜಿದಿನ 750 ಹೆಚ್ಚಿಗೆ ಪಿದೈ ರಾಜ್ಯದ ವಲಸೆ ಕಾರ್ಮಿಕರು ತಂಗ್ಲೆನು ತಂಕಲ್ನ ಊರುಗು ಕಡಪುಡ್ಲೆ ಪಂಡದು ಬೊಬ್ಬೆ ಪಾಡೊಂದಿತ್ತೇರು ದಕ್ಷಿಣ ಕನ್ನಡ ಜಿಲ್ಲೆಯದು ಪಿದೈ ರಾಜ್ಯದ ವಲಸೆ ಕಾರ್ಮಿಕರೇನು ಅಕ್ಕಲ ರಾಜ್ಯಗೆ ಕಡಪುಡ್ಯಾರ ಬೋಡಿತಿನಾಥ ರೈಲೇನು ವ್ಯವಸ್ಥೆ ಮಾಡ್ತಾರೆ ಕೇಂದ್ರ ಸರ್ಕಾರ ತಯಾರುಂಡು ಪಂಡದು ಲೋಕಸಭಾ ಸದಸ್ಯರು ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ತೆರಿಪಾದೇರು ಜಿಲ್ಲಾ ಉಸ್ತುವಾರಿ ಸಚಿವರು ಶ್ರೀ ಕೋಟಾ ಶ್ರೀನಿವಾಸ ಪೂಜಾರ್ಲೆನ ಗುರುಕಾರ್ಮೆಡು ಜಿಲ್ಲಾಧಿಕಾರಿ ಕಚೇರಿಡು ಶುಕ್ರವಾರ ಬಯ್ಯಗೆ ನಡೆತಿನ ಸಭೆಟ್ ಸಂಸದರು ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಈ ವಿಷಯ ತೆರಿಪಾದೇರು ಕೇಂದ್ರ ರೈಲ್ವೆ ಸಚಿವರು ಶ್ರೀ ಸುರೇಶ್ ತಾನು ಪಾತಿರ್ದೆ ಕುಡ್ಲಗ್ ಬೋಡಿತಿನಾಥ ರೈಲು ಒದಗಾಯರ ಕೇಂದ್ರ ಸರ್ಕಾರ ಒಪ್ಪಿದಂಡು ಅಂಡ ಪಿದೈ ರಾಜ್ಯದ ವಲಸೆ ಕಾರ್ಮಿಕರೇನು ದೆತೊನೆರೆ ಅಕ್ಕಲ್ನ ಸಂಬಂಧಪಟ್ಟಿನ ರಾಜ್ಯಲು ಒಪ್ಪಿಗೆ ಕೊರಡಾತನು ಈ ಸಂಬಂಧ ಪಾತ್ರಕತಲು ನಡತೊಂದುಂಡು ಪಂಡದು ನಳಿನ್ ಕುಮಾರ್ ಕಟೀಲ್ ತೆರಿಪಾಯರು ಜಿಲ್ಲೆಡು ಕುಂಟದಂಗಡಿ ಓಪನ್ ಮಲ್ತಿನೇಕು ಒಂಜಿ ಮೇಡ್ದು ವಿರೋಧ ಬತ್ತದಿತ್ತನು ಆಂಡ ಟೈಲರ್ಸ್ ಸಂಘದಕಲು ಕುಂಟದಂಗಡಿ ಓಪನ್ ಆಯ್ನೇನು ಸ್ವಾಗತ ಮಲ್ತದೇರು ಜಿಲ್ಲೆಡು ಸುಮಾರು 15,000 ಹೆಚ್ಚಿಗೆ ಟೈಲರ್ ವೃತ್ತಿ ಬಾಂಧವ್ಯರು ಉಳ್ಳೇರು ಕುಂಟದಂಗಡಿ ಬಂದಾದ ತಂಗಲ ಪರಿಸ್ಥಿತಿ ತೀರಾ ಹದಗೆಟ್ಟದು ಇತ್ತಂಡು ಅಂಚಾದು ಇತ್ತ ಕುಂಟದಂಗಡಿ ಓಪನ್ ಆಯ್ನೇನು ತಂಕಲು ಸ್ವಾಗತ ಮನ್ಪುವ ಪಂಡದು ಟೈಲರ್ ಸಂಘದ ತಾಲೂಕು ಘಟಕದ ಮಾಜಿ ಅಧ್ಯಕ್ಷರು ಶ್ರೀಮತಿ ಕುಸುಮ ದೇವಾಡಿಗ ಪ್ರಕಟಣೆ ತೆರಿಪಾದೇರು ನನ್ನ ಊರಿನಂಚ ಕೊರೋನಾಗೆ ಮರ್ದು ಬರ್ಪಿನೇಟ ನಮ್ಮ ಜಾಗ್ರತೆ ನಮ್ಮ ಕೈಟು ಪನ್ಪಿನ ಎಚ್ಚರಿಕೆ ಮಾತೆರಡಲ ಉಪ್ಪಾಡು ಒವ್ವೇ ನಿಯಮ ಸಡಲಿಕೆ ಆಂಡಲ ನಮ್ಮ ಎಚ್ಚರಿಕೆ ಮಾತ್ರ ಸಡಿಲಿಕೆ ಆವಂದೆ ಉಪ್ಪಾಡು ಪಣದು ಹೊಸಕುರಲ್ ಬಳಗದ ವಿನಂತಿ.